ಗೈಸ್, ವೆಲ್ಕಮ್ ಟು ಮೈ ಚಾನಲ್. ಎಂಚಲ್ಲರು ಮಾತ ತುಳುನಾಡ್ದಕ್ಕಲು ಇನಿ ಮಾಸ್ಕ್ ಪಡ್ದು ತಿರ್ಗೋಡ ಅವನುಂಡು ಅಣ್ಣ ಮಲ್ತ ವೆದರ್ ಸರಿ ಇಜ್ಜಿ ಮೂಲು ಬರ್ಸ ಜೊಂಬು ಬರ್ತದೆ ಒಂಥರ ತನ್ನ ಕ್ಲೈಮೇಟ್ ಯಾಪಲ್ಲ ರಿಸ್ಕ್ಗೆ ತಾನು ರೆಬಲ್ಲಿ ಅದಕ್ಕೆ ಮಾಸ್ಕ್ ಪಡ್ದು ಬಿದೇವ. ಒಂದು ಮುಲ್ತ ಗ್ಯಾಸ್ದ ಗೋಡನ್ ಮೂಲು ಗ್ಯಾಸ್ ಅಂಗಡಿ ಇಲ್ಲದಿತ್ತು. ಗ್ಯಾಸ್ದ ಗೋಡನ್ ಬೋರ್ಡಂದಿಲ್ಲ ಇಜ್ಜಿ, ಗ್ಯಾಸ್ದ ಅಂಗಡಿಲ್ಲ ಬೋರ್ಡಂದಿಚ್ಚಿ. ತೂಲೆ ಗಾಯ್ಸ್ ಪೈನಾಪಲ್ ಆಫ್ರಿಕಾದ ಜನಕ್ಕೂ ಏತೇತ್ ಮಲ್ಲ ಇಪ್ಪರ ಅಂಚನೆ ಪೈನಾಪಲ್ ಆತಾತೆ ಮಲ್ಲ ಒಂಜಿ ಪೈನಾಪಲ್ ಕಮ್ಮಿ ಬಂಡಲ ಒಂಜಿ 2 kg ಮಿತ್ತುಂಡು. ಪೂರ ಇತ್ತೆ ಭಯಂಕರ ಇತ್ತೆ ವೈರಲ್ ಅವನು ಮಲೇರಿಯಾ ಡೆಂಗು ಮಾತ. ಅದಕ್ಕೋಸ್ಕರ ನಾನೊಂಚೂರು ಹಾಸ್ಪಿಟಲ್ ದಡೆ ಬರ್ತೀನಿ ತೂಕ ಅಂದಂಜಿ ಚೆಕ್ ಮಲ್ಪಗ ಅಂದೆ ನಾಲೆಜ್ ನೆಗೆಟಿವ್ ಒಂದೇ ಹಾಸ್ಪಿಟಲ್ ಮಲ್ತ ಟೀಬಾ ಹೆಲ್ತ್ ಕೇರ್ ಫಂಡ್ ಎಂಜಂಡದಲ್ಲೇ ಅಂಚಪುರ ಜಾಸ್ತಿ ದಾಲಿಜ್ಜಿ ಕೆಲವರೇ ಮಾತ್ರ ಉಂಡಲ್ಲ ಅಂಚಾದಗೋಸ್ಕರ ನಮ್ಮ ದಾಯ ರಿಸ್ಕ್ಗೆ ತಮ್ಮನಿ ತೂಕ ಒಂಚೂರು ಚಕ್ ಮಲ್ತು ಬರ್ಕ ಬಂಡು ಪೋದ್ ಬತ್ತೆ ಅಮ್ಮ ಎಂಜಲ್ಲ ಬಿದೇರುಡು ಬೆನ್ಪುನದ ಮರ ಎಂಕಲೆ ಮೂಲಿಯರುಲ್ಲ. ಅದಕ್ಕೋಸ್ಕರ ಅದು ಒಂಚೂರು ಚಕ್ ಮಲ್ತು ಬತ್ತಂಡ ಎಡ್ಡೆ ಅಂದು ಬರ್ತೀನಿ. ಒಂಜಿ ಮೊರಾಟಿ ಏತ್ ಬಾವಲಿ ಉಂಡು ಇಲ್ಲಿ ಒಂತೆಜ್ಜ ವರ್ಷ ಬರೋದು ತಂದಾನೆ ಡಿಸೆಂಬರ್ ಟೈಮಲ್ಲಿ ನನಗೆ ಮೂಲಿಕೆ ನೀರುಂಟು ನಾನು ಅಲ್ಲಿ ಯಾಪ ಬರ್ತಾ ಇರ್ತಾನೆ ಅಂದಿಲ್ಲ ವಾ ಮರಿಯೆಲ್ಲ ಬರ್ತದೆ ನಾನೆಲ್ಲ ಗೊತ್ತಾಗ್ತದೆ ಜನಕ್ಕೆಲ್ಲ ಇಂಚಾದೆ ಪೂರ ಸೀಕೆ ಶುರು ಆಗ್ತದೆ. ಮೂಲತೆ ಮಲೇರಿಯಾಗೆ ಪಕ್ಕ ಕೆಲವು ಕಡೆ ಡೆಂಗುಗೆ ಪೂರ ಇಂಚನೇ ಪೂರ ಸೀಕ್ ಶುರು ಆಗ್ತದೆ. ನೆತ್ತಂಜಿ 10-15 ಪೀಸ್ ಬೀಜ ಉಂಡು 1,000 ರೂಪಾಯಿಗೆ. 1,000 ರೂಪಾಯಿ ಪಂಡ ಎತ್ತಾಂಡು 32 ರೂಪಾಯಿ ಉಂಡು ನಮ್ಮ ಇಂಡಿಯಾದ. ಕಂಜಿ ಒಂದು ಪ್ಯಾಂಡ ನೆಕ್ಕೆ ಹೇಳು ಚಿಲ್ಲರಿ ಮರ ಇನ್ನೊಂಜಿ ಕಾಯ್ತುಲೆ ಮರತ ನೆತ್ತ ಪೂತುಲೆ ಏತು ಸೋಕೊಂಡಿದೆ ಪೂ. ಮಲ್ತೈತೆ ವೆದರ್ದಲ್ಲ ಎಡ್ಡೆ ಹೆಚ್ಚಿ ಸ್ವಲ್ಪ ಐತೆ ಮಲೇರಿಯಾ ಸುಮಾರು ಜನಕ್ಕೆ ಮಲೇರಿಯಾ ಮತ್ತು ಮರಣೆ ಅಂಕಲ್ಲ ದನಿಕ್ಲಿಲ್ಲ ಮಲೇರಿಯಾ ಅದಿತ್ಕೊಂಡ್ರೆ ಜನ ಅಂಕಲ್ಲ ಸ್ಟಾಫ್ದಾಗಲ್ಲ 2-3 ಜನ ಎಲ್ಲ ಹುಷಾರಿತ್ತೀಜೆ. ಒಂದು ಪೂತಲೆ ನಮ್ಮ ಊರುಡ
ಏಪ್ರಿಲ್ ಮೇ ಟೈಮ್ ಹಾಕೊಂಡು ಐತೆ ಮೂಲ ಡಿಸೆಂಬರ್ ಹಾಕೊಂಡು ಮುಲ್ಪ ಭಲೆ ಗೈಸ್ ಐಸ್ ಕ್ರೀಮ್ ತಿನ್ಕ ವೆರೈಟಿ ಕ್ವಾಲಿಟಿ ಉಂಡು ಒಂದೇ ಶಾಪು ನನಗೆ ಐಸ್ ಕ್ರೀಮ್ ತಿನ್ಕ ಒಂಜಿ ಸ್ಕೂಪ್ ಐಸ್ ಕ್ರೀಮ್ಗೆ 2,000 ರೂಪಾಯಿ. ಪೂರ ಟೂರಿಸ್ಟ್ ಪ್ಲೇಸ್ ಪೂರ ಟೂರಿಸ್ಟ್ ನಂಗಲೇ ಪನ್ ಮುಲ್ಪ ಪೂರ ನೀರಾಜಿದಂಡು ಕೊಯ್ಯಲ್ ಬೆಜ್ಜೆ ರೆಡ್ ಉಂಡಿತೆ ಅಟ್ಟತಲೆ ಮನಿ ಪ್ಲಾಂಟ್ ದ ಗಿಡಟ ಕ್ರಿಸ್ಮಸ್ ಟ್ರೀ ಬಿಡ್ಪಾದ್ಯ ಪ್ಲೇಸ್ ಮಾತ್ರ ಎಡ್ಡೆ ಉಂಡು ತಿರ್ಗ್ಯಾರೆ ಪೂರ ಟೈಮ್ ಪಾಸ್ ಪೂರ ಫಾರಿನರ್ಸ್ ನಗಲ್ ಪೂರ ಮಸ್ತ್ ಬರ್ತಾರೆ ಮಲ್ಪ ಅಂಚಿಡ್ ಪೂರ ಅಂಚಿಡ್ತಲೆ ಪೂರ ಟೂರಿಸ್ಟ್ ಬೋಟ್ ಅವು ಪೂರ ಗಿನ್ನೆ ಐಲ್ಯಾಂಡ್ ಎಲ್ಲ ಹೋಗ್ತಾರೆ ಅಂಡ ಮುಲ್ಪ ಪೂರ ನೀರು ಇಪ್ಪಣಿತೆ ನಾನೈತೆ ಬಯ್ಯ ನೀರು ಮಿತ್ತು ಬರೋಡು ನಾನು ಕೆಲವರು ಮೀನ್ಲ ಬತ್ತಂದಲ್ಲ ಇರ್ದಲೆ ವಾಲ್ ಚಿಡ್ಬುರ ಕೆಲ ಬಲೆ ಪುರ ಬಾಡ್ದೈತ ಅವೆಲ್ಲ ಬಾಡ್ದಿತ್ತು ಇರ್ದಲೆ ಬಲೆ ಮೀನು ಬತ್ತಂದಲ್ಲ ಇರೋದು ಬೆಚ್ಚ ಸೆಕೆಗೆ ಒಂಜಿ ಚಿಲ್ಡ್ ಬಿಯರ್ ಬರ್ಕ ಬಲೆ ನಿಗಿಲ್ಲ ಬಲೆ ಮೀನು ನಮ್ಮದೇ ಒಂದು ಮೀನು ಮಲ್ಲ ಬೋರ್ಡ್ ಕೊಂಡು ಬರ್ತೇವೆ ನಾನು ಮರಳನ್ನು ವೇಟ ಮಲ್ ತಂದಿತ್ತೆ ಇಂಬಿ ಇತ್ತೆ ಬತ್ತೆ 1.5 ಗಂಟೆಲಿ ಎತ್ತಿನ ಗಂಟೆ 4